Hey guys, good morning. Welcome back my YouTube channel. Previous vlog ಅಂತ ಅನಿಮಲ್ಸ್ ಅಂಚನೆ ಬರ್ಡ್ಸ್ ಪೂರ ತೂದಿತ್ತಾರೆ. ಇನಿ ಒಂತೆ ಎಂಕಲ್ ಗೊರಿಲ್ಲಾ ಅಂಚನೆ ಎಲಿಫೆಂಟ್ ಅಂಚನೆ ಸ್ನೇಕ್ಸ್ ಉಂದಿನ ಮಾತ ತೂದು ಬರ್ಕ ಜಸ್ಟ್ ಎಂಜಾಯ್ ಮಲ್ಪಲೆ ನೇಚರನ್ನು ಪೂರ ತೂದು ಅಂಚನೆ ಎನಿಮಲ್ಸ್ ಬರ್ಡ್ಸ್ ಪೂರ ತೂದು ಕೆಲವಂಚಾತು ಒರಿ ದಿನ ಎನಿಮಲ್ಸನ್ನು ಪೂರ ಇನಿ ತೂದು ಬಲ್ಲೆ ಯಾನ ಓವೇ ವಾಯ್ಸ್ ಓವರ್ ಕೊರ ಪೋಪುಜಿ ಜಸ್ಟ್ ನ್ಯಾಚುರಲ್ ಆದ ವ್ಲಾಗನ್ನು ನಿಗಳೊಟ್ಟಿಗೆ ಶೇರ್ ಮಂತಂದಲ್ಲ ಎಂಡ್ ಮಟ್ಟ ವ್ಲಾಗ್ ಅಂತಲೇ ಸಪೋರ್ಟ್ ಮಲ್ಪಲೆ ಲೈಕ್ ಕಮೆಂಟ್ ಆ್ಯಂಡ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಒಂದು ವಿಡಿಯೋ ಎಂಡ್ ಮಾಡ್ತಲೆ ಥ್ಯಾಂಕ್ ಯು. ಅಡಿಕ್ ಮತ್ತೆ ಸುಬಾಗಿತ್ತಲೆ ಟೈರ್ಡ್ ಜೋಕಾಲಿ ಪರೆಂಚ ಬರಟ್ ಅಂದು ಲೆಪ್ಲೆಗೆ ಅತ್ತತ್ತು ಮಂಗೆ ಅಂಡ ಬರ್ಪು ಜೆಂಚಿ ಸೈಡ್ ಮುಲಿ ಈತ್ ಗ್ಯಾಪ್ ಉಂಡು ಏತ್ ಪೊರ್ತುಂಡ ಈಗ ಲಾಗಿಯೊಂಬರ್ರಿ ನೆತ್ತನೆ ಗಮ್ಮತ್ತಪ್ಪ ಬನ್ನ ಯಾನ ನೆತ್ತನೆ ಗಮ್ಮತ್ತಪ್ಪ ಬನ್ನ ತುಲಲ್ ಜೇಪುಂದುಲಿ ಶೆಕ್ ಉದಾಸೀನ ಪಂಡ ಮಲ್ಲ ಉದಾಸೀನಾಗಿ ನೆಕ್ಕು ಅವು ಕಪ್ಪದ ಅಂಚೆ ತೋಜೊಂದು ಇಜ್ಜಿ ವಿಡಿಯೋಗು ಹೆಂಗಂದೇನೆ ಹೆಂಗಂದೇನೆ ಅಕ್ಕ ಬನ್ನ ವಿಡಿಯೋ ಅನ್ಬಿಡ್ಸಲ್ಲ ಕಣ್ ಆಯ್ಸವ ಫ್ರೆಂಡ್ ಒಟ್ಟಿಗೆ ಬದುಕುಲ್ಲಿಯರು ಒಂದು ಐವಕ್ಕ ಮನುಷ್ಯ ಆಯ್ತನ ಯಾವ ಇರ್ ಕೊರ್ನ ಅಯ್ಯೋ ಅಲ್ಲಿ ಕೊರೋನಲ್ಲಿ ಇರ್ತಲೆ ಏನು ಏರ್ ಕೊರ್ನ ತೂಪ್ನ ತುಲೆ ಒಂಜಿ ತಿಂಡು ಬೊಕ್ಕಂಜಿ ಬುಡ್ಚ ಯಾವ ಆಕಳು ಬರ್ಪುಣ್ ಮುಟ್ಟಾರ ಕೊರ್ಪುಜಿರ್ ತುಲೆ ಕಾತು ಅನ್ಕೊಳ್ಳಿ ದಕ್ಕೀರ್ ಪ್ರಾಯ ಆತನ ಎಂಚಿ ಕುಲ್ಲು ಮಾಂಚೂರು ವಿಡಿಯೋ ಮನ್ಪುವೆ ದೂರೋಪ ಎಂಚಿ ಮೋನೆ ಮಂತು ಕುಲ್ಲುನ್ ಬಿಡ್ದು ಓ ಆಯ್ತ ಹೇರಡ್ ಮಾತ ಫುಲ್ ಉಂದಾತನು ಝೂಮ್ ಅಂತ ಕ್ಲಾರಿಟಿ ಹೋಗ್ನು ಆಯ್ತಾ ಫೀಚರ್ಸ್ ಮಾತ ತೂಂಡಲ್ಲ ಆಯ್ಕಪ್ನಾರ್ ಮೇರೆ ಸಾಕಂಗೆ ಎನರ್ಜಿ ಲೆವೆಲ್ ಮೈ ಬೆಸ್ಟ್ ಎನರ್ಜಿ ಲೆವೆಲ್ ಯಾನು ಕಾಂಡೆಯಾಗ ಬೂಸ್ಟ್ ಫರ್ ಪಂಚದು ಯಾನು ಬೂಸ್ಟ್ ಫರ್ ಕುಜಿ ಕೈಸೇನು ಚಾ ಬರ್ತೀನಿ ಡದ್ದಿ ನೋಡ್ಬೇಕು ಕಾಪಿ ಬರೋನಿಲ್ಲ ತಂಚ ಎನರ್ಜಿ ಜಾಸ್ತಿ ಝೀಬ್ರಾ ಅಂತು ಕಾಪಿ ತಿಳಿ ಝೀಬ್ರಾ ಕಿನ್ನಿವಾ ಕಲರ್ ಅವು ಇಂಚ ಹಾಂ ನಿಂದು ನಮಗೆ ನೋಟಿಸ್ ಮಾಡ್ಬೋದು ಏನೋ ಗೊತ್ತಾ ನೆಟ್ ನಮ್ಮ ಖಾಲಿ ಬ್ಲ್ಯಾಕ್ ಕಲರ್ ಒಂದು ಉಂಡೊಂದೆನ್ವಾ ಮತ್ತು ನಿಜ ಇಂಚ ತೂನಾಗ ಐಕ್ ಇನ್ನೋ ಕಲರು ಓ ಕಲರು ವೈಟ್ ಬ್ರೌನ್ ಕಲರ್ ಅಂತ ಮಿಕ್ಸ್ ಉಂಡು ನಮಕ್ ಝೀಬ್ರಾ ಪನ್ನ ಖಾಲಿ ಬ್ಲ್ಯಾಕ್ ನೆನ್ನುವ ಬ್ಲ್ಯಾಕ್ ಹತ್ತು ತುಲೆ ಕಿನ್ನಿ ತುಲೆ ಆಯ್ತಾ
ಫಸ್ಟಿಗೆ ಇಂಚು ನೆಕ್ಸ್ಟ್ ಇಂಚಾಪು ಪೋಯ್ ನೆಕ್ಸ್ಟ್ ಬಲೆ ನಮ್ಮ ನೆಕ್ಸ್ಟ್ ಒಡೆ ಬನ್ನಿ ನೆಕ್ಸ್ಟ್ ನೆಂಟೆ ಕರಡಿ ಬೂದು ತೋಳ ಬಗೇನ ಮತ್ತೆ ಕರಡಿ ಕರಡಿ ಉಂಟು ಕರಡಿ ತುಲೆ ಗಾಯ್ಸ್ ಕರಡಿ ಮೂಜಿಲ್ಲ ಪಂಜಿ ರೆಡ್ ಮೂಜಿ ತಿರ್ಗುನೇನಿಕ್ಕವು ಎಂಗುಲು ಆನೆ ಬರ್ನಾಗಲ್ಲ ಅವೇ ಸೈಡ್ ಹಿಡಿತನ ಖಾಲಿ ಕಂಡಿ ತುಪ್ಪುನ ಬರ್ಪುನ ಬಾಕಿಲ್ ತುಪ್ಪುನ ಬರ್ಪುನ ಮೋಸ್ಟ್ಲಿ ಅಲ್ಪ ತಿಂಡಿ ಗಿಂಡಿ ಪಾಡ್ವೇರ ಅಂದು ಬಾಕಿಲ್ದೆತ್ತದು ಹಾಂ ಅದಾ ಅಯ್ಯ ನನ್ನ ಇಪ್ಪು ನಾಯ್ದ ಲೆಕ್ಕ ತೋಜನ್ ಮಾರೆ ಅದಾ ಸೇಮ್ ఏంది తినుపుండవు అతా ಅವು ಅಕ್ಲಿಗೆ ಮಾತಾ ಲಾಗ್ಯಾರ ಪೂಜ ಅಂಡಲ್ಲಿ ಬೊಜ್ಜೆತ್ತಂಡು ಒಕ್ಕೊಂಜಂದೆನ್ನ ಕ್ಯಾಮರೆಗೆ ತೋಚೊಂದು ಇಚ್ಚಂಡು ಒಂಜಲ್ಲಿ ಬೊಜ್ಜೆತ್ತು ಎನ್ನ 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 ಕಣ್ಣ ನೀನು ಬಾರಿ ಪರ್ಲು ತೋಜೊಂದಲ್ಲಿ ಇರ್ತಲೆ ಸುದೀಪ್ನ ಪ್ಯಾಂಟ್ ಹೋಗುವ ಎಸ್ಕೋ ನೆಕ್ಸ್ಟ್ ಮತ್ತೆ ನೀರು ಮಾತುಂಡು ನೀರು ಮಾತಾಡುತ್ತ ಪೋಸ್ಕೊರೊಂದುಂಡು ತುಲೆ ಗೋಸ್ಕರ ಕಾತೊಂದುಲ್ಲ ಎಕ್ಸೈಟ್ಮೆಂಟ್ ದಾದ ಪನ್ಲೆದುಗ ಹುಚ್ಚು ಉಂಡು ಏನು ಹುಚ್ಚತ್ತ ನೀನು ಯೊಬ್ಬು ಮುಳ್ಳಂದಿ ಮುಳ್ಳಂದಿ ಏನು ಹುಚ್ಚತ್ತ ಹಾಂ ಕಾಡ್ಬೇಕಾ ತೋಜ್ಜಿದ ಅಲ್ಲ ಕತ್ತಲ್ಲಿ ಹಾಂ ನಡೆ ಜೋದ ತುಲೆ ನಡೆ ಜೋದೆ ತುಲೆ ಎಂಚು ಕಂತು ಆತ ಇದು ಬ್ಯಾಲೆನ್ಸ್ ಮಾಡ್ಕೊಂತಲ್ಲ ಇದು ಬ್ಯಾಲೆನ್ಸ್ ಮಾಡ್ಕೊಂತಲೇ ದೇವಂದಿ ಎತ್ತು ಮಾತ ಬೂರುಜಿ ಒಂದು ಹೆಡ್ ಇಪ್ಪುನ ನಿಕ್ಕೋಸ್ಕರ ಕಾತೊಂದಿತ್ತೆ ಫೈನಲಿ ಬತ್ತಂಡು ಮತ್ತೆ ತುಲೆ ವಾ ನುಮನೆದ ಹುಚ್ಚುಲುಂಡಂದು ಕೊಯ್ ನೆಟ್ಟೆ ಮಾತ ಜನಕ್ಕೂ ಜಾಸ್ತಿ ಹಂಗೆ ವೆಚ್ಚ ಮಾಡಿ ತೂದು ಬೇಗ ಬೇಗ ಪೋಪುಜೀರು ಮರಳು ಹಾವುಗೆ ಜಾತಿ ಹಾವು ಸೀರು ನೆಂತು ಮಿಜ್ಜಿ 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 ನೀನು ಬಗೆಲ್ಲ ಅರ್ಥದ ಉಂಡು ಉಂಡು
ಎಲ್ಲಿ ಬಿಡ್ತಿರ್ತಲ್ಲ ತಿನ್ರಿ ಈಗ ಪಾಪ ಹಂಚು ಬೆನ್ನಿನ ಹಾವು ಮರದ ಹಾವು ಹೆಬ್ಬಾವು Itu mati kaling sarpunnu Ame tule guys, ame. Wina style design noಡ್ಕೊಂಡು ಜಿರಾಫೆ ಫೈನಲ್ ಟಚ್ ಜಿರಾಫೆ ಫೈನಲ್ ఉంది ಜಿರಾಫೆ ತೂಗುಡ್ಲ ಮುಗಿದ मस्त इतने आड़े काटे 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 होते तो चुचुड़े तो हो जाए तो जूता पूरा मुग्गिंड आयना आते क्लिपिंग्स अन्न शेयर ಮಾಡ್ತಾ ಕೆಲವೊಂದು ದೆಪ್ಪರ ಆಯ್ತು ಬೇಕಂಡ ಪೂರ ಇಪ್ಪು ನನ್ನ ನಾರ್ಮಲ್ ಇತ್ತು ನಂಚ ಬೊಕ್ಕ ಕೆಲವು ನನ್ನ ದಿಪ್ಪರೆ ಬ್ಯಾಟ್ರಿ ಡೆಡ್ ಅವನಿಂದು ಅಂಚದು ನಾನು ಇದಕ್ಕೆ ಎಂಡ್ ಮಾಡ್ತಿಲ್ಲ ಸೊ ಒನ್ ಟೈಮ್ದಲ್ಲ ಇಷ್ಟ ಆಗುತ್ತೆ ನಾನು ಲೈಕ್ ಕಮೆಂಟ್ ಆ್ಯಂಡ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡಿ ನೆಕ್ಸ್ಟ್ ಒಂದು ಹೊಸ ವಿಡಿಯೋ ದೊಡ್ಡ ಬರ್ತಾ ಇಡೇ ಮುಟ್ಟನಿಗೆ ನಮ್ಮ ಕಿಂಚನ ಬಾಯ್